ಸರ್ವ ಬಂಧುಲಿಗ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತರಿಗ್ಲ ಸ್ವಾಗತ. ಕೆಲವು ದಿನದ ದುಂಬು ಯಾನ್ ಎಟ್ಟಿದ ಪುಡಿತ ಚಟ್ನಿದ ವಿಡಿಯೋ ಪಾಡ್ದಿತ್ತೆ. ಐತ ಲಿಂಕ್ ಮಿತ್ತ ಐ ಕಾರ್ಡ್ ಉಂಡು ಏರ ಮಾತ ಈ ಎಟ್ಟಿದ ಪುಡಿತ ಚಟ್ನಿದ ವಿಡಿಯೋ ತುತುಜರ ಅವನ್ ನಿಕುಲು ತೂ ಒಂದಲಿ ಇನಿ ಪಿರೊಂಜಿ ನುಂಗೆಲ್ ಮೀನ್ದ ಕಜಿಪು ಮಾತ್ರೆಗ್ಲ ಇಷ್ಟ ಆಯ್ನ ಕಜಿಪುಂದು ಅವತ್ತಂದ ಲೇಸಲೆಗ್ಲ ಮಾತ ಈ ಕಜಿಪುನ್ ನಮ್ಮ ಮನ್ಪ ಅವೇ ಕಡ್ಲೆ ಬಲ್ಯಾರದ ಸುಕ್ಕ. ಕಡ್ಲೆ ಬಲ್ಯಾರು ಸುಕ್ಕ ಎಂಚ ಮನ್ಪುನು ಆಯ್ತ ಪ್ರೊಸೀಜರ್ ದಾದ ಅಂದ ಯಾನ್ ನಿಕ್ಲಿಕ್ ಬಂದು ಕೊರ್ಪೆ ಐಡ್ ದುಂಬು ಏರ್ ಮಾತ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ರೆಸಿಪಿಲೇನ ಶೇರ್ ಮಂತ್ಲೆ ಲೈಕ್ ಮಂತ್ಲೆ ಬೊಕ ಕಮೆಂಟ್ ಮಂತ್ಲೆ ಅಪಣ ನಮ್ಮ ಕಡ್ಲೆ ಬಲ್ಯಾರ್ ಸುಕ್ಕ ಎಂಚ ಮನ್ಪುನೊಂದು ತೂಕತೆ ರೆಸಿಪಿ ಯಾನ್ ಪಂಪೆ ಅಟಿಲ್ ನಿಕುಲ್ ಮಂತ್ಲೆ. ಕಡ್ಲೆ ಬಲ್ಯಾರು ಸುಕ್ಕ ಮನ್ಪರೆ ಯಾನ್ ಒಂಜಿ 1/4 kg ದಾತ ತೊರಕೆ ಮೀನನ್ ತೆತ್ತೊಂದೆ. ಸೊ ಒಂದು ಆಪ್ಷನಲ್ ಆಕ್ಚುಲಿ ತೊರಕೆ ಇಜ್ಜಿನ ಬಲ್ಯ ರಡ್ಡೇಟು ಹೂವಾಂಡಲ ಒಂಜಿ ಮೀನ್ ನಿಕುಲು ಯೂಸ್ ಮಂತಲಿ ಓವು ಯೂಸ್ ಮಂತನಲ್ಲ ನಮ್ಮ ಪನ್ಪುನು ಕಡ್ಲೆ ಬಲ್ಯಾರ್ ಸುಕ್ಕ ಅಂದೆ. ಸೊ ಯಾನ್ ಸ್ವಲ್ಪ ತೊರಕೆ ತೆತ್ತೊಂದೆ. ಸೊ ತೊರಕೆ ಒಂಚೂರು ಬಲ್ಯಾರದ್ದು ಒಂಚೂರು ಚೀಪ್. ಬಲ್ಯಾರಗ ಅಪ್ರಾಕ್ಸಿಮೇಟ್ಲಿ ಒಂಜಿ 1/4 kg 200-250 ರೂಪಾಯಿ ಪನ್ಪೇರ್ ಕುಡ್ಲಡ್. ಅವೇ ತೊರಕೆಗಾಂಡ ಒಂಜಿ 100-150 ರೂಪಾಯಿ ಪನ್ಪೇರ್ 1/4 kg. ಸೊ ಯಾನ್ ತೊರಕೆ ದೆತ್ತೊಂದೆ ಬಲ್ಯಾರ್ಲ ಪಾಡ್ದು ಮನ್ಪೊಲಿ. ಸೊ ಯಾನ್ 1/4 kg ದಾತ ದೆತ್ತೊಂದೆ. ಸೊ ಇಂದೇನು ಫಸ್ಟ್ ಉಪ್ಪು ನಿಂಚಿನ ಪಂಡ ಇಂದು ನುಂಗೆಲ್ ಮೀನ್ ಆಯ್ನ ಹಿಡ್ದಾತ್ರ ನೀನು ಶೋಕಡೆ ಕ್ಲೀನ್ ಮನ್ಪೊಡು ನೆಟ್ ಮಸ್ತ್ ಉಪ್ಪು ಉಪ್ಪುಂಡು ಅವತ್ತಂದ ಒಂಚೂರು ಧೂಳು ಕಜವು ಮಾತಲ ಉಪ್ಪುಂಡು. ಸೊ ಒಂದೇನು ಎಡ್ಡೆಡ್ ಕ್ಲೀನ್ ಮನ್ಪೊಡು ಐಕ್ ದಾದ ಪಂಡ ಇಂದೇನ್ ಮೀನನ ಕೊದ್ಯಾದಿನ ನೀರಿಡ್ ಪಾಡೋಡು ಪಾಡ್ದು ಒಂಜಿ 10 ನಿಮಿಷ ಅಂಚನೆ ಬುಡ್ಕ. ಸೊ ಯಾನ್ ಬಾಯ್ಲ್ ಮಂತಿನ ನೀರ್ ದೆತ್ತೊಂದೆ ಐಕ ಈ ಮೀನನ್ ಮಾತ ಪಾಡ್ದು ಒಂಜಿ 10 ನಿಮಿಷ ಅಂಚನೆ ಬರೀಕ್ ಮುಚ್ಚಿದ್ ದೀಪೆ. ಸೊ ಆಯ್ ಬೊಕ್ಕ ಅವೇನ್ ಕ್ಲೀನ್ ಮನ್ಪೊಡು ಬೊಕ್ಕ ಮನ್ಪುಗ ಇತ್ತೆ ಮುಲ್ಪ ಒಂಜಿ 5 grams ಕಪ್ಪು ಕಡ್ಲೆನ ನೀರಿಡ್ ಪಾಡ್ದೀತೆ. ಇಂದು ಒಂಜಿ ಕಮ್ಮಿಡ್ ಒಂಜಿ 4-5 ಗಂಟೆ ನೀರಿಡ್ ಪಾಡ್ದೀತೆ ಬಾರ್ದಿಲೆ ಯಾನ್ 5 grams ಕಪ್ಪು ಕಡ್ಲೆ ದೆತ್ತೊಂದೆ. ಇಂದು ಎನ್ನ ಮೆಜರಿಂಗ್ ಕಪ್ 1/2 ಕಪ್ ದಾತ ಬರ್ಪುಂಡು ಅಪ್ರಾಕ್ಸಿಮೇಟ್ಲಿ. ಸೊ ಆತ ದೆತ್ತೊನೊಲಿ ಜಾಸ್ತಿ ಬೋಡೋಣ ಜಾಸ್ತಿ ಇಲ್ಲ ದೆತ್ತೊನೊಲಿ ಒಂಜಿ 100 grams ಮುಟ್ಟಲ್ಲ ದೆತ್ತೊನೊಲಿ ಅಪಗ ಜಾಸ್ತಿ ಕಡ್ಲೆ ಹಾಪುಂಡು ಕಜ್ಜಿಪುಡು. ಸೊ ಒಂದೇನ್ ಓವರ್ ನೈಟ್ ಇಜ್ಜಿನ 4-5 ಗಂಟೆ ಬೊದಲ್ದೀದ ಆಯ್ ಬೊಕ್ಕ ಕುಕ್ಕರ್ಡ್ ಈ ಕಡ್ಲೆಗ್ ಒಂಚೂರು ಜಾಸ್ತಿ ನೀರ್ ಬೊಚ್ಚಿ ಎಂಚಲ ನಮ್ಮ ಸುಕ್ಕ ಮನ್ಪುನು ಗಶಿ ಮನ್ಪುರಾಣ ಒಂಚೂರು ಜಾಸ್ತಿ ನೀರ್ ಪಾಡನೊಲಿ ತೊಂದರೆ ಇಜ್ಜಿ ಯಾನ್ ಒಂಚೂರು ನೀರ್ ಪಾಡ್ದು ಐಕೊಂಚೂರು ಉಪ್ಪುಲ ಪಾಡ್ದು ಅವೇನು ಬೇಯರೆ ದೀಪೆ. ಸೊ ಐಕೊಂಚೂರು ಉಪ್ಪು ಪಾಡುವೆ ಕಲ್ಲುಪ್ಪು ಪಾಡ್ದೆ ಚೂರು ಉಪ್ಪು ಯಾವು ಈ ಕಜಿಪಿಗೆ ಜಾಸ್ತಿ ಉಪ್ಪು ಪಾಡೋನೊಚ್ಚಿ ಮೀನುಡು ಉಪ್ಪು ಉಪ್ಪುಂಡು ಒಂಚೂರು ಉಪ್ಪು ಪಾಡ್ದು ಇಂದೇನು ಒಂಜಿ 3 ವಿಸಿಲ್ ಹೈ ಫ್ಲೇಮಡ್ ಅಂಡ್ 3 ವಿಸಿಲ್ ದೀಪೆ. ಸೊ ನಿಕ್ಲೆಗೆ ಬೋಡುತ್ತಿನ ಅಂತ ಅಂದಾಜಿಗೆ ಏತ್ ಬೇಯೋಡು ಒಂದು ತೂದು ಆತ ವಿಸಿಲ್ ದೀದು ಬೇಯ್ಪಾಲೆ ಯಾನ್ 3 ವಿಸಿಲ್ ಹೈ ಫ್ಲೇಮಡ್ ದೀಪೆ. ಸೊ ಇತ್ತ ಎಂದೇನ ಕ್ಲೀನ್ ಮಂತೋನಗ ಬಲ್ಯಾರ್ನ. ಸೊ ಈ ಮೀನನ ನುಂಗೆಲ್ ಮೀನನ ಬೆಚ್ಚ ಕೊದ್ದಿನ ನೀರಿಡ್ ಪಾರ್ದೀತದೆ ಅವೇನ ದೆತ್ತದ ಆ ನೀರನ್ನಿತ್ತ ನಮಗ್ ಉಪ್ಪುಡು ಅವು ಬೊಚ್ಚಿ ನೀರ್ ನಮಗ ಇಟ್ಟು ಒಲ್ಲಿ ನಿಕಲಿ ಏತ್ ಕುರೆ ಉಪ್ಪುಂಡು ಏತ್ ಪೊಯ್ಯಿ ಉಪ್ಪುಂಡು ಉಪ್ಪು ಕಂಟೆಂಟ್ಲ ಜಾಸ್ತಿ ಉಪ್ಪುಂಡು. ಸೊ ಅವೇನ ದೆಪ್ಪುಡು ಆಯ್ಬಕ್ ಈ ಮೀನನ ಚೋಕುಡೆ ಒಂಜಿ 2-3 ಸಲ ಚೌಲ್ ನೀರಿಡ್ ದೆಕ್ಕಗ 2-3 ಸಲ ದೆಕ್ಕದ ಆಯ್ಬೊಕ್ಕ ಅವೇನ ಎಲ್ಲೆಲ್ಯ ತುಂಡು ಮಂತದ ಇಂಚ ಮೂಡ್ದು ದಿಯೋಡು ಮಸ್ತ್ ಎಲ್ಯ ತುಂಡು ಮನ್ಪೋಚು ಅವು ಪೊಡಿ ಹಾಪುಂಡು ಕಜ್ಜಿ ಬೇಯ್ನಾಗ. ಸೊ ಅದ ತುಂಡು ಮಂತದ ಅವೇನ ಇಂಚ ಮೂಡ್ದು ದಿಯೋಂಡ ಆಯ್ ಬೊಕ ಮಸಾಲ ಕಡಾಯರ ಒಂಜಿ ಬಣಲೇಡ್ 1 ಟೇಬಲ್ ಸ್ಪೂನ್ ದಾತ ಕೊತ್ತಂಬರಿ ಬೀಜ ಆಯ್ ಬೊಕ 1 ಟೀ ಸ್ಪೂನ್ ದಾತ ಜೀರಿಗೆ ಆಯ್ ಬೊಕ ಒಂಜಿ 1/4 ಟೀ ಸ್ಪೂನ್ ದಾತ ಮೆಂತೆ ಆಯ್ ಬೊಕ ಒಂಜಿ 10 ಎಡ್ಡೆ ಮುಂಚಿ ನೆತ್ತೊಟ್ಟಿಗೆ ಮುಂಚಿಲ ಪಾಡೊಲ್ಲೆ. ಸೊ ಮಿಕ್ಸ್ ಮುಂಚಿ ಒಂಜಿ 7 ಎಣ್ಮ ಮಿಕ್ಸ್ ಪಂಡ ಕುದ್ಯಲ ಉದ್ದಲ ಖಾರಗ್ಲ ಕಲ್ಲರ್ಗ್ಲ ರಡ್ಲ ಮಿಕ್ಸ್ ಪಾಡೊಂದು 7 ಎಣ್ಮ ಪಾಡೊಂದು ಒಂದೇನು ಎಡ್ಡೆಡೆ ಪೊತ್ಪೊಡು ಬೆಚ್ಚ ಬಣ್ಣಲೆಡೆ ಎಡ್ಡೆಡೆ ಪೊತ್ಪೊಡು ಎಣ್ಣೆ ಪಾಡೊನ್ನ ಅಗತ್ಯ ಇಜ್ಜಿ ಬೋರ್ಡ್ ಆಂಡ ಮುಂಚಿ ಪೊತ್ಪುನಗ ಒಂಜಿ 2 ಡ್ರಾಪ್ಸ್ ಎಣ್ಣೆ ಪಾಡ್ದಲ ಪೊತ್ಪೊಲಿ. ಸೊ ಇಂಚನೆ ಡ್ರೈ ರೋಸ್ಟ್ ಮಂತೊಂದುಲ್ಲೆ. ಸೊ ಒಂದು ಎಡ್ ಫ್ರೈ ಆವಡು ಕ್ರಿಸ್ಪಿ ಆವಡು ನಮ್ಮ ಮಾತ ಇಂಗ್ರೀಡಿಯೆಂಟ್ಸ್. ಸೊ ಮುಂಚಿಲ ಎಡ್ ಕ್ರಿಸ್ಪಿ ಆದ ಫ್ರೈ ಆವಡ್ ಇಂದೇನು ಮಿಕ್ಸಿ ಜಾರ್ ಹಿಡಿದು ತೊಂದೆ ಪೊತ್ತುದೀನ ಸಾಮಾನ್ಲೇನ. ಸೊ ಒಂದೇನ ಇತ್ತೆ ತಾರಾಯಿದೊಟ್ಟಿಗೆ ಕಡೆಯೋಡು. ಸೊ ಯಾನ್ ಮುಲ್ಪ 1 ಕಪ್ ತಾರಾಯಿದೆ ತೊಂದೆ. ಸೊ 1 ಕಪ್ ತಾರಾಯಿ ಇಜ್ಜಿನ ಒಂಜಿ ಎಲ್ಯ ಗಡಿತಾತ್ ತಾರಾಯಿ
ನೆಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಮಂಜಲ್ದ ಪೊಡಿ ಬೊಕ ಒಂಜಿ ಎಲ್ಯ ತುಂಡು ಪುಳಿ ಮಸ್ತ್ ಪುಳಿ ಪಾಡೊಚ್ಚಿ ಎಲ್ಯ ತುಂಡು ಯಾವುದು ಆಯ್ ಬೊಕ್ಕ ಒಂಜಿ 4 ಬೆಳ್ಳುಳ್ಳಿ ಒಂದೇನ್ ಪಾಡ್ದ್ ನೀರ್ ಪಾಡಂತೆ ಕಡೆಲೆ ಸೊ ಮಿಕ್ಸಿರ್ ಕಡೆಯರೆ ಬಂಗಾಪುನಾಂಡ ಒಂಜಿ ಚೂರು ಒಂಜಿ 2 ಸ್ಪೂನ್ ದಾತ ನೀರ್ ಪಾಡೊನೊಲಿ ಬೋಡಾಂಡ ಇಜ್ಜಿನ ಇಂಚ ಡ್ರೈ ಕಡೆದೆತ್ತನಲ್ಲ ಹಾಕೊಂಡು ಸೊ ಒಂದು ಮಸ್ತ್ ಫೈನ್ ಪೇಸ್ಟ್ ಅತ್ತ ಇಂಚ ಚಟ್ನಿ ಕಡೆ ಪುನಲೆಕ ನೀರ್ ಪಾಡಂದೆ ತರಿ ತರಿ ಅಂದೆ ಕಡೆಂಡ ಯಾವುದು ಸೊ ತೂಲಿ ನಿಕ್ಲೆ ಕನ್ಸಿಸ್ಟೆನ್ಸಿ ಏತಂದ ನಿಕ್ಲೆ ಮುಲ್ಪ ಗೊತ್ತಾಪುಂಡು ಸೊ ಪೊಡಿ ಪೊಡಿ ಆಂಡ ಅಂಡಂದು ಸೊ ಇತ್ತೆ ಒಂಜಿ ಮಣ್ಣದ ಬಣಲೆದೆ ತೊಂದೆ ಯಾನ್ ಹೆಚ್ಚಾದ ಮಣ್ಣದ ಪಾತ್ರೆಡೆ ಅಟಿಲ್ ಮನ್ಪುಂಡು ನಿಕ್ಲು ತೂದುಪ್ಪರ ಬೇತೆ ವಿಡಿಯೋಸ್ ಇಲ್ಲ ಮಣ್ಣದ ಪಾತ್ರೆ ಇಜನ ಕರ್ಬದ ಬಣಲೇನ್ ಜಾಸ್ತಿ ಯೂಸ್ ಮನ್ಪೆ ಅವಲ್ಲ ಮೀನ್ದ ಕಜಿಪು ಕೂರಿದ ಕಜಿಪು ಮಣ್ಣದ ಪಾತ್ರೆಡ್ ಇಜಿನ ಬಿಸಲೇಡ್ ಇಜಿಂದ ಕರ್ಬದ ಬಣಲೇಡ್ ಮಂತನ ರುಚಿ ಜಾಸ್ತಿ ಸೊ ಐಕ ಒಂಜಿ ಮಣ್ಣದ ಬಿಸಲೇಡ್ ಕಡ್ಲೆ ಬೇಯ್ಪಾದೀತಿನ ಕಡ್ಲೆ ಅಂದೆ ತೊಂದೆ ಐತೊಟ್ಟಿಗೆ ಏನು ಒಂಚೂರು ನೀರ್ ಪಾಡ್ದಿನ ಈಗ ಆ ನೀರೆಲ್ಲ ತೆತ್ತೊಂಡೆ ಜಾಸ್ತಿ ನೀರ್ ಇತ್ತಿನ ಒಂಚೂರು ಅವೇನ್ ಸಪ್ರೇಟ್ ದೆದ್ದಿಲೆ ಬೊಕ್ಕ ಬೋಡಿತ್ತಿನಾತ ಪಾಡೋನಿ ಸೊ ಒಂಚೂರು ನೀರ್ ಇತ್ತಿನ ಹಿಡ್ದಾತ್ರ ಅವೇನ್ ಮಾತ ಪಾಡೊಂದೆ ನೆಕ್ಕಿತ್ತೆ 3 ದೀತಿನ ನುಂಗೆಲ್ ಮೀನನ್ನ ಪಾಡೋನ್ಗ ಸೊ ಬಲ್ಯಾರ ಇಜಿನ ತೊರಗೆ ಇಂಚಿನ 3 ದೀತರ್ ಕ್ಲೀನ್ ಮಂತ್ 3 ದೀತಿನ ಮೀನ್ ಇರುತ್ತೆ ಅವೆನ್ ನೆಕ್ಕ ಪಾಡೋನ್ಗ ಆಯ್ ಬೊಕ್ಕ ಒಂಜಿ ಮಲ್ಲ ನೀರುಳ್ಳಿನ ರಫ್ ಕಟ್ ಮಂತದ ಇಂಚ ಅವೆಲ್ಲ ಪಾಡೋನು ಇತಂದೇನು ಬೇಯರ ದೀಪ ಎಣ್ಣೆ ಕೊಂಚೂರು ಪಿರ ನೀರ್ ಪಾಡೋನ ಚೂರು ಒಂಚೂರು ಒಂದು ಮುರ್ಕನಾತ ದೇನ ಬೇಯರ ದೀಕ ಸೊ ಉಪ್ಪು ಪಾಡೋಚಿ ಈ ಕಜಿಪ್ಪುಗು ಉಪ್ಪುದ ಅದ ಲಾಸ್ಟ್ ತೂಂಡ ಯಾವುದು ದಾಯಪಂಡ ನುಂಗೆಲ್ ಮೀನದ ಉಪ್ಪುದ ಕಂಟೆಂಟ್ ಉಪ್ಪುಂಡು ಜಾಸ್ತಿ ಸೊ ಐಕ್ ತೂದು ಬೊಡಿತಿನಾದ ಲಾಸ್ಟ್ ಉಪ್ಪು ಪಾಡೋಣ ಆಂಡ ಸೊ ಮುಲ್ಪ ಕಡ್ಲೆ ಬೀನಾಗ ಚೂರು ಉಪ್ಪು ಪಾಡೊಂದೆ ಇಜಿನ ಕಡ್ಲೆಗೆ ಉಪ್ಪು ಪತ್ತುಜಿನ ಒಂಚೂರು ಉಪ್ಪು ಪಾಡೊಂದೆ ನಾನು ಎತ್ತೆ ಉಪ್ಪು ಪಾಡ್ರೆ ಪೋಚಿ ಲಾಸ್ಟ್ಗೆ ತೂಕ ಒಂದೇನ ಇಡ್ಡ ಮಿಕ್ಸ್ ಮಂತದ ಬೇರೆ ದೀಕ ಮುಂಚಿದ ಬೇರೆ ದೀಪಾನ ಸೊ ನೆಟ್ ಇತ್ತೊಂದು ಬೇಯ್ದನ ಇತ್ತೆ ನಮ್ಮ ಕಡೆದೀತಿನ ಮಸಾಲಾನ ಪಾಡೋನ್ಗ ಪುಡಿ ಮಂದೀತಿನ ಮಸಾಲ ಸೊ ನೆಟ್ ಒಂಚೂರು ನೀರು ಉಂಡು ಸೊ ಐಕ ಒಂಚೂರು ಡ್ರೈ ಆವಡೆಡ್ಡೆ ಅಂಚನೆ ಅರೆಪ್ಲ ಒಂಚೂರು ಪಂಡ ಮಸಾಲ ಒಂಚೂರು ಎಡ್ಡೆಡ್ ಬೇಯ್ಯಾಡ್ ಸೊ ಒಂದೇನ ಅಂಚನೆ ಪಿರ ಒಂಚೂರು ಕೊಡ್ತು ಮುಚ್ಚದ್ ದೀಪಾನ ಒಂಚೂರು ನೀರು ಡ್ರೈ ಆಯ್ನೆಟ ಇತ್ತ ನೀರ್ ಆಲ್ಮೋಸ್ಟ್ ನೆತ್ತ ಡ್ರೈ ಆತಂದ ಇತ್ತೆ ಉಪ್ಪುನ್ ಮಾತ ತೂವೊಲ್ಲೆ ಸೊ ಉಪ್ಪು ಅಗತ್ಯ ಇತ್ತಂದ ಈ ಟೈಮ್ ನಿಕ್ಲೆಗ್ ಒಂಚೂರು ಪಾಡೋನಲ್ಲಿ ಬೋಡಾಣ ಮಾತ್ರ ಇಜಿನ ಉಪ್ಪು ಪಾಡೊಚ್ಚಿ ಎನಕಡ್ ಪಣ್ಣ ಲೆಕ್ಕನೆ ಡ್ರೈ ಫಿಶ್ ಅಥವಾ ನುಂಗಿಲ್ ಮೀನುಡು ಉಪ್ಪು ಜಾಸ್ತಿ ಇಪ್ಪುಂಡು ಸೊ ಇತ್ತೆ ನಮ್ಮ ಕಡ್ಲೆ ಬಲ್ಯಾರದ ಸುಕ್ಕ ರೆಡಿ ಆತಂದ ಮಸ್ತ್ ಸಿಂಪಲ್ ಕಜ್ಪು ದಾಲ ಭಂಗ ಇಜ್ಜಿ ಸೊ ಇತ್ತೆನೆಕ್ ಒಂಜಿ ಫೈನಲ್ ಟಚ್ ಅಪ್ ಎಂಚಿನ ನಮ್ಮ ಫೈನಲ್ ಟಚ್ ಅಪ್ ಒಗ್ಗರಣೆ ಪಾಡೋಡು ಸೊ ಒಯ್ತ ಒಗ್ಗರಣೆ ನಮ್ಮ ನೀರುಳ್ಳಿದ ಒಗ್ಗರಣೆ ಪಾಡ್ನು ಸೊ ಬಣಲೇಟ್ ತಾರದೆಣ್ಣೆ ದೀತೆ ಒಂಜಿ ಅರೌಂಡ್ 2 ಟೇಬಲ್ ಸ್ಪೂನ್ ದಾತ್ ತಾರದೆಣ್ಣೆ ಪಾಡ್ಲೆ ಐಕ್ ಒಂಚೂರು ಮೆಂತೆ ಯಾನ್ ಜಾಸ್ತಿ ಆದ ಮೀನ್ದ ಕಜಿಪಿಲೆಗ್ ಮೆಂತೆದ ಒಗ್ಗರಣೆ ಮೆಂತೆ ನೀರುಳ್ಳಿದ ಒಗ್ಗರಣೆ ಪಾಡ್ನು ಸೊ ಮೆಂತೆ ಒಂಚೂರು ಪಾಡ್ಲೆ ಐಬೊಕ್ಕ ಒಂಜಿ ಎಲ್ಯ ನೀರುಳ್ಳಿ 3 ದೀತಿನ ಸಣ್ಣಗ 3 ದೀತಿನ ಎಲ್ಯ ನೀರುಳ್ಳಿ ಪಾಡ್ದು ನೆನೆಡ್ಡೆಡ್ ಫ್ರೈ ಮಂತ್ಲೆ ನೆಕ್ ಒಂಚೂರು ಬೇಸೊಪ್ಪುಲ ಪಾಡೋನ್ಗ ಸೊ ಬೇಸೊಪ್ಪು ಎದು ಬೋಡಾತ್ ಪಾಡೋಲ್ನೆ ಪರಿಮಳ ಹಾಪುಂಡು ಸೊ ಬೇಸೊಪ್ಪುಲ ಒಂಚೂರು ಪಾಡ್ದು ಒಂದು ಎಡ್ಡೆ ನೀರುಳ್ಳಿ ಕೆಂಪಾಪುನ ಮುಟ್ಟ ಫ್ರೈ ಮಂತೋನ್ಗ ಸೊ ನೀರುಳ್ಳಿ ಎಡ್ಡೆ ಕೆಂಪಾವಡ್ ಒಗ್ಗರಣೆ ನೀರುಳ್ಳಿ ಕೆಂಪಾಂಡ ರುಚಿ ಜಾಸ್ತಿ ಸೊ ಕೆಂಪಾವಡ್ ಕರಂಚುನ ಬೊಡ್ಚಿ ಒಂಚೂರು ಕೆಂಪಾವಡ್ ಸೊ ಕೆಂಪಾಯಿ ಬೊಕ್ಕ ಈ ಒಗ್ಗರಣೆನ ನಮ್ಮ ಕಡ್ಲೆ ಬಲ್ಯಾರ್ ಸುಕ್ಕದ ಮಿತ್ ಪಾಡ್ಗ ಸೊ ನಮ್ಮ ಅಥೆಂಟಿಕ್ ಮ್ಯಾಂಗ್ಳೂರಿಯನ್ ರೆಸಿಪಿ ಇಂದು ಪನೋಲಿಂದೇನ ಸೊ ನಮ್ಮ ಮಂಗಳೂರುದ ಇದನ್ನ ಕುಡ್ಲದ ಅತನ ತುಳುನಾಡದ ಅಂದೆ ಪನೋಲಿ ತುಳುನಾಡದ ಸಾಂಪ್ರದಾಯಿಕ ಆಯ್ನ ಅಟಿಲ್ ಕಡ್ಲೆ ಬಲ್ಯಾರ್ದ ಸುಕ್ಕ ನಿಖಿಲ್ನೆದು ರೆಡಿ ಉಂಡು ಸೊ ಯಾನ್ ನಿಖಿಲಿಗೆ ರೆಸಿಪಿ ಪಂದು ಕೊಡ್ತೆ ನಿಖಿಲಿ ಇಂದೇನ ಟ್ರೈ ಮನ್ಪೊಡೆ ಸೊ ಟ್ರೈ ಮನ್ಪಲೆ ಅಟ್ಟಿಲಿ ಎಂಚ ಅಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅಂಚನೆ ಇಂದೇನ ಶೇರ್ ಮನ್ಪಲೆ ಲೈಕ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಾತ್ರ ಮರಪೋಚಿ ಸೊ ಪಿರಾತ್ ಅಟಿಲ್ ಜೊತೆಗೆ ನಿಖಿಲ್ನೆದುರು ಯಾನ್ ಬರ್ಪೆ ಯಾನ್ ದಿಪ್ತಿರುತ್ತೆ ಶಕ್ತಿ ಸೊಲ್ಮೇಲೆ